ಮಸ್ತ್ ದಿನ ಉಂಡು ಬರಂದೆ. ಬಾರಿ ಬ್ಯುಸಿ. ಗುರುವಾಯೂರು ಪೂರ ಪೋದಿತ್ತತೆ. ಅಂಚ ಬೊಕ್ಕ ಬರ್ಸಲ ಬತ್ತ ಇಂದು ಬೊಕ್ಕ ಅಂಚನೆ ಚಂಡಮಾರುತಗೆ ಬರ್ಸ ಪಂಡ ಬರ್ಸ ನಮ್ಮ ದಾದಲ್ಲ ಪಾಡ್ರೆ ಗೊತ್ತಿದ್ದಿತ್ತು. ಬಜ್ಜೆ ಅಂತ ನುಂಗ್ಯಾರ ಪಾಡ್ದಿತ್ತನೆಲ್ಲ ಪೂರ ದೆತ್ತದು ಮಲ್ತುದುಂಡು. ಪಂಡ ಬೂಸ್ಟ್ ಬತ್ತೆರ ಶುರು ಆಂಡ್. ಪಂಡ ಈ ಪಜ್ಜಿ ಪಜ್ಜಿ ಬಜ್ಜೈ ಪಾಡ್ನ ಅವು ಬೂಸ್ಟ್ ಬತ್ತುಂಡು ಅಡಿಗೆ ನಮ್ಮ ಜಾಲ್ಡೆ ದೀಯಂದೆ. ಅಂಚ ಅವೆಲ್ಲ ಪೂರ ಪೂಜಿ ಪೂಜಿ ದೆಪ್ಪೊಡಾತೆ. ಈ ಬರ್ಸ ಏತ್ ಸಮಯ ಉಂಡು ಗೊತ್ತಿಜ್ಜಿ. ಬರ್ಸ ಬತ್ತಿಜಿಲ್ಲ ಒಂಜಿ ತೊಂದರೆನೆ, ಬತ್ತಲ್ಲ ತೊಂದರೆನೆ. ಅಂಚ ಎಂಕ್ಲೆಂಜಿ ಕೃಷಿಕೆರೆಗ್ ಒಂಜಿ ಬಾರಿ ಮಲ್ಲ ಒಂಜಿ ವಿಷಯ. ಬಲೆ ಇಂದಾದ ಪೂರ ಆತನ ಯಾನ್ ಪನ್ಪೆ. ಬೊಕ್ಕ ಕೆಲವೆರ್ ಕೇಂಡೆರ್ ಗುರುವಾಯೂರ್ದ ಬಗ್ಗೆ ಪೂರ ದಾಲ ಆತ್ ಮಲ್ಲ ಪಾಡ್ದ್ ಜರತ್ತದ ಅದಕ್ಕೆ ದೇವಸ್ಥಾನದ ಪೂರ ಪಂಡ ಮಾತ ಇತಿಹಾಸ ಪೂರ ಪಾಡೊಂದಿತ್ತೆ ಯಾನ್ ಪ್ರತಿಯೊಂಜಿ ದೇವಸ್ಥಾನದಲ ಪಾಡ್ನಗ. ಆಂಡ ಎಂಕ್ಲೆ ಪಂಡ ಅಡೆ ಪೋಯೆರ್ನೆ ಆತಿಜಿ. ಇಂದು ಮೊಬೈಲ್ ಪೂರ ಪತೊಂದು ಪೋಯೆರೆ ಇಜ್ಜಿ. ಅಂಚ ಅದೊಂದು ಇಂಟ್ರೆಸ್ಟ್ ಬೈಜಿ ಎಂಕ್. ಒಂಜಿ ಮಲ್ಲ ಕಂಟೆಂಟ್ ಗೊಂಡು ಬಾರಿ ಬೇಜಾರಾಂಡ್. ದೇವಸ್ಥಾನಡ್ ಪೂರ ದಾದೆಕ್ ಮಲ್ಪೆರೆ ಗೊತ್ತಾಪುಜಿ ಎಂಕ್. ಪಂಡ ಕೆಲವು ಎಂಕ್ ಪಂಡ ಪಿರ ಎದುರು ಮೀಟ್ ಪೂರ ದೆತ್ತೊಂದಿತ್ತೆರ್. ಎಂಕುಲ್ಡ ಪಂಡೆರ್ ಒಂಜಿ 50 ಮೀಟರ್ ಪಿರವುಡ್ದು ದೆಪ್ಪೆರೆ ಇಜ್ಜಿ ಅಂಚ ಇಂಚ ಅಂಚ ಎಂಕ್ಲು ರೂಮ್ ಬುಡಿ ಪೂರ ಬುಡ್ದು ಪೋತಿನಿ. ಬೊಕ್ಕದ ಅವ್ಲು ಕೆಲವು ಪೂರ ದೆತ್ತೊಂದಿತ್ತೆರಪ್ಪ. ಪೊಲೀಸ್ ಪೂರ ಇತ್ತೆರ್. ಆಂಡ ಅಕುಲು ದಾಲ ಮಲ್ತೊಂದಿಜ್ಜೆರ್. ಉಲಾಯಿ ಪೂರ ದೆಪ್ಪೆರೆ ಬುಡ್ಪುಜೆರ್ ಅಂದ್ ತೋಜುಂಡು. ಅಂಚ ಎಂಕ್ಲ ಬೊಕ್ಕ ದೆತೊಂದು ಬೈಜತ್ತ. ಗುರುವಾಯೂರು ಪುದರ್ ದಾದೆಕ್ ಬೈದುಂಡು ಪಂಡ ಐಕ್ ಗುರು ಪಂಡ ಬೃಹಸ್ಪತಿ, ಗುರು ದೇವಗುರು ಬೃಹಸ್ಪತಿ ಉಂಡತೆ, ವಾಯು ಪಂಡ ವಾಯು, ರಡ್ಡ್ ಜನ ಸೇರ್ದವ್ಲು ಆ ಊರುಡು ಕೃಷ್ಣನ ಮೂರ್ತಿನ ಪ್ರತಿಷ್ಠೆ ಮಲ್ತಂದು ಪನ್ಪೆರ್. ಪಂಡ ಐನ್ ರಡ್ಡನೇ ದ್ವಾರಕೆಂದಲ ಪನ್ಪೆರ್ ಐನ್ ಗುರುವಾಯೂರುನು. ಪಂಡ ದ್ವಾರಕೆಡ್ದ್ ಕೃಷ್ಣನ ನಿನ್ನ ಕನದ್ ಬೈದುಂದು ಪನ್ಪೆರಪ್ಪ. ಅಂಚ ಐಕ್ ಗುರುವಾಯೂರು ಅಂದ್ ಪುದರ್. ಗುರು ವಾಯುಲ, ಗುರುಲ ವಾಯುಲ ಅಕ್ಲ್ನ ಊರು ಗುರುವಾಯೂರು ಅಂದ್ ಪುದರ್ ಬೈದುಂಡು ಪನ್ಪೆರ್. ಅಂಚ ಬೊಕ್ಕ ದಾಲ ಐತ ಅವ್ಲು ಉಲಾಯಿ ಪೂರ ಎಲ್ಯ ದೇವೆರ್, ಬಾಲಕೃಷ್ಣನ ದೇವೆರ್. ಯಾನ್ ಐಕ್ ದುಂಬುದ ಒಂಜಿ ವಿಡಿಯೋಡ್ ಪಾಡ್ದಿತ್ತೆ ಒಂತೆ ಒಂತೆ ಆತೆ ಗೊತ್ತುಲ್ಲ. ಬೊಕ್ಕ ಎಂಕುಲು ದಾಲ ಅಂಚ ಉಂದು ಮಲ್ಪೆರೆ ಪೋತುಜಿ. ಬೊಕ್ಕ ಆನೆದ ಎಲಿಫೆಂಟ್ ಕ್ಯಾಂಪ್ಗ್ ಪೋದಿತ್ತ. ಅವೆನ್ ಪಾಡ್ದೆ ಯಾನ್ ಪೂರ್ತಿ. ಎಲಿಫೆಂಟ್ ಪೂರ ಇಂಚ ಇತ್ತುಂಡು 1960ದ ಒಂಜಿ ಆನೆನ್ ಪಂಡ ಅವೆಕ್ ದಾಡೆ ಇಜ್ಜಿ ಪಂದ್ ಪನ್ನಿ. ಅವು ಪಂಡ ಪ್ರಾಯದ ಆನೆ, ಅಂಚ ಐಕ್ ದಾಡೆ ಇಜ್ಜಂದಿನಿ. ಬೊಕ್ಕ ದಾಲ ಅಲ್ಪ ದಾಲ ಉಂದು ಕೇರಳ ಪೂರ ಎಡ್ಡೆ ಊರು. ಪಂಡ ಈ ದೇವಸ್ಥಾನಲು ಪೂರ ಜಾಸ್ತಿ ಉಂಡು. ಎಂಕುಲು ಜಾಸ್ತಿ ಪೋತುಜ ದೇವಸ್ಥಾನ ಪೂರ. ದಾಯೆ ಪಂಡ ಜೋಕುಲು ಇತ್ತೆರ್ ಎಲ್ಯ. ಅಂಚ ಒಂಚೂರು ಕಷ್ಟ ಆಂಡ್. ಮಕ್ಲೆನ್ ಪೂರ ಪತ್ತೊಂದು ಪೋಪುಂಡು ಅಂದಲ ಅಕುಲು ಬುಲ್ತೊಂದು ಬತ್ತೊಂದು. ಅಂಚ ಎಂಕುಲು ಮೈನ್ ಪೋವೊಡು ಗುರುವಾಯೂರು. ಅಂಚ ಗುರುವಾಯೂರಿಗೆ ಪೋದು ಬೈದ. ಬೊಕ್ಕ ಅವೆ ಪಂಡೆತ್ತ ಮೂಲು ಬತ್ತ ತೂನಗ ಒಂಜಿ ರಡ್ಡ್ ನಾಲೈದು ದಿನೊಟ್ಟೆ ಬರ್ಸ ಶುರು ಆತುಂಡು. ಈ ಮರಿಯಲದನೇ ಬರ್ಸ, ಕೋಡೆ ಅಂತೂ ಮರಿಯಲದನೇ ಲೆಕ್ಕ ಇತ್ತುಂಡು. ಅಂಚ ಪೂರ ಒಂಜಿ 10 ಗಂಟೆ ಮುಟ್ಟ ಅಂಚನೆ ಇತ್ತುಂಡು. ಬೊಕ್ಕ ಸರಿ ಆಂಡ್. ಬೊಕ್ಕ ದುಂಬು ಇತ್ತುಂಡು. ಇತ್ತೆಲ ಬರ್ಸದಾಲ ಉಂದು ಇಜ್ಜಿ. ಆಂಡ ಮುಗ್ಗಾಲು ಉಂಡು, ಮಿತ್ತ್ ಮುಗ್ಗಾಲು ಉಂಡು ತೂಲೆ. ಮುಗ್ಗಾಲದ ವಾತಾವರಣ ಇತ್ತೆ. ಒಂಜಿ 7 ಗಂಟೆ ಆವೊಂದಿತ್ತುಂಡು ಕಾಂಡೆ. ಪಂಡ ಕಾಂಡೆ ಒಂತೆ ಇಂಚನೆ ಇಪ್ಪುಂಡು. ಆಂಡ ಮುಗಲ್ ಉಪ್ಪುಜಿ. ಮುಗಲ್ ಉಂಡು. ಅಂಚ ಬಹುಶಃ ಬೊಕ್ಕಲ್ಲ ಬರ್ಸ ಬರ್ಸ ಬರ್ಪುಂಡ ದಾದನ ಪಂಡ್ರೆ ಆಪುಜಿ. ಒರೊರ ಕಾಂಡೆ ಇತ್ತುದಲ ಪೋಪುಂಡು ಅತೆ. ಕಾಂಡೆ ಲಕ್ಕದ ಬತ್ತಿ ಕೂಡ್ಲೆ ನವಿಲ್ಲೆನ ಬಾರಿ ಕಯಾವ್ ಕಯಾವ್ ಕಯಾವ್. ಎಂಕ್ಲು ಲತ್ತನೆ ಮಲ್ದಿತ್ತತೆ. ಅವು ಇತ್ತೆ ಮುಂತೆ ಮಲ್ಲೆ ಆತನ ಇತ್ತಂತೆ ಪೂ ಪೂರ ಬೈದುಂಡು. ಅವಿನಿ ಯಾನ್ ಕೊಯ್ಪಾಗ ದಾಲ ಮಲ್ಲ ದಾಲ ಪಾಡ್ದಿಜ ಐಕ್. ಅಂಚ ಪಂಡ ಪಾಡ್ದನ ಫಸ್ಟ್ಗೆ ಅವು ಸುಂಟಂಡಿ ಪಾಡ್ದಿನತ್ತ. ಬೊಕ್ಕ ನೆಕ್ಸ್ಟ್ ಐಟ್ ಪಂಡ ಆಯ್ತ ಸುದೆತ್ತ ಮಣ್ಣೆಲ್ಲ ಇತ್ತನೆ ಇಟ್ಟು ಅವು ನೆಕ್ ನೇಜಿ ಕನದಿನತ್ತೆ. ಅಂಚ ಐದು ಐಕ್ ಒಂಚೂರು ಇತ್ತೆ ಅಂಬಿದ ಕೊಡಿ ಪೂರ ಪಾಡ್ದು ಮಲ್ತ. ಒಂಚೂರು ಯೂರಿಯಾ ಒಂಚೂರು ಪಾಡ್ದಾತೆ. ಬೊಕ್ಕ ಒಂಚೂರು ಪುರಿ ಬತ್ತ ಇತ್ತನ. ಅಂಚ ಐಕ್ ಒಂಚೂರು ಮರ್ದ್ ಬುಡ್ನಿ. ಮರ್ದ್ ಬುಡ್ದಿತ್ತೆ ಸರಿ ಆಂಡಿತ್ತೆ. ಅಂಚ ಒಂಚೂರು ಯಾನ್ ಆನಿ ತೋಜನಗ ಮಸ್ತ್ ಎಲ್ಯ ಇತ್ತುಂಡು ತೂಲೆ. ಇತ್ತೆ ದೈಕ್ಲ್ ಬತ್ತ ಐಟ್ ಪೂ ಆತುಂಡು. ನನ ಲತ್ತನೆ ಆಪುನ ಚಾನ್ಸ್ ಉಂಡು. ಒಂತೆ ಪೂರ್ತಿ ಅತ್ತ್, ಕೆಲವು ದೆಟ್ ಪೂ ಆತುಂಡು. ಬಾರಿ ಎಡ್ಡೆ ಅಂದತ್ತು, ಸಾಧಾರಣ ಎಡ್ಡೆ ಬೈದುಂಡು ಅತೆ. ಮತ್ತು ನನ ಬರಡು ಅತ್ತೇನಂದಲ ಗೊತ್ತಿಜ್ಜಿ. ತೂಲೆ ನಮ್ಮಲ್ಲಿ ನೆಲಟ್ ಮಲ್ತುಂಡ ಅವು ಆತೊಂಜಿ ಎಡ್ಡೆಲ ಬರ್ಪುಜಿ. ದಾದನ ಇತ್ತೆ ಮಣ್ಣು ಪೂರ ಅಂದ್ ಪೊಸ ಪೊಸ ಮಣ್ಣು ನಡ್ಂಡ ಶೋಕು ಬರ್ಪುಂಡು. ಒಂತೆ ದೂರೊಡು ನಡ್ಂಡ ಈ ನವಿಲ್ಲೆದ ಉಪದ್ರ. ನೆಲ್ಲ ಪಂಡ್ರೆ ಆಪುಜಿ. ದಾಯೆ ಪಂಡ ನೆಟೆಲ ನವಿಲು ಪೋವೊಂದುಪ್ಪುವ. ಈ ತೋಟೊಡು ಪೂರ ಕಡೆಟ್ಲ ಉಂಡತ್ತೆ ನೆತ್ತ ಗಾಂಧಾರಿ ಮುಂಚಿ. ಗಾಂಧಾರಿ ಮುಂಚಿ ಪಂಡ ಈ ಮಂಜಲ್ ಅವು ಕೆಂಪು ಉಪ್ಪುಂಡು. ಪಚ್ಚೆ ಆದ್ ಬೊಕ್ಕ ಕೆಂಪು. ಪಂಡ ಎಂಕ್ಲ ಗಾಂಧಾರಿ ಮುಂಚಿ ದುಂಬು ಪೂರ ನನ್ನ ಮಂಜಲ್ ಅತ್ತೆ. ಆತೆ ಮಲ್ಲ ಮಾತ್ರ ನೆಕ್ಕೆಂಜಿನ ಬರ್ಡ್ ಐನ್ ಅನ್ಪೇರು ಇಂಗ್ಲೀಷ್ ಜೀರಿಗೆ ಮೆಣಸುಂದಲ ಅನ್ಪೇರು ಪೂರ ಕಡೆ ಇಟ್ಲ ತೂಯೆತ್ತು ಪಂಡ ತೋಟೋಡು ಪೂರ ಈ ಕಕ್ಕಿಲು ಪೂರ ಒಂದು ಬಂದದ್ದು ಪಾಡ್ದು ಉಪ್ಪು ಅಂದು ಸಾಧಾರಣ ದೈಕ್ಲು ಅಂತ ಎಲ್ಲಿ ಎಪ್ಪತ್ತೆ ಎಂದುದಲೇ ಈ ಮುಂಚಿ ಅವೇ ಗಾಂಧಾರಿ ಮುಂಚಿ ಪಂಡ್ಯಾನ್ ಜೀರಿಗೆ ಮೆಣಸು ಅವು ತುಲೆ ಎನ್ನಡದಲ್ಲ ಎತ್ತರ ಉಂಡು ಒಂಜಿ ಐನು ಏಳೆ ಮುಟ್ಟಲುಂಡ ಮಲ್ಲ ತೈ ಬಲೆ ಒಂಜಿ ನಮ್ಮ ಅಂಚನೆ ಒಂಜಿ ರೌಂಡ್ ಇಂಚನೆ ಪೋಂದು ಪೋಯಿ ನಮ್ಮ ತೋಟ ಕಂಡದ ಅಡಿಲ್ಲ ಪಲ್ಲೆ ತೋಪನಿ ಒಂದು ತುಲೆ ಕೆರೆಂಗ್ ಮರಗೆರೆಂಗ್ ಕಪ್ಪ ಮನ್ಪೇರು ಒಂತೆ ಒಂದು ಗರ್ತದ ಬೊಕ್ಕ ಒಂತೆ ಪೆರ್ಗುಡೆಲ್ಲ ಬೊಕ್ಕೊಂದು ಪೋತ ಕೈಲೊಂತೆ ಮಲ್ಲ ಎಣ್ಣೆ ಆಯ್ತಾ ಪೊಂಬೆಂಡ ತೈನ್ ದೆಪ್ಪುಡು ಅಂಚನೆ ಬೇಗ ಕೈಲಿ ಬುಳೆಪುಂಡು. ಮರನಿ ತೋಡುಡು ಪಟ್ಟ ಬಸ್ ಎತ್ತಿಜಿದಿಲ್ಲ ಎತ್ತಂತೆ ಬರ್ಸದ ನೀರು ಮರಣಿ ಕತ್ತಲೆ ಭಾರಿ ಬರ್ಸ ಅಂಚ ಐತ ನೀರು. ನೇಜಿ ಸಾಧಾರಣ ಉಂಟು ಮಲ್ಲ ಅತ್ತು ಒಂದು ಇಡೆಟ್ಟು ಪೂರ ಬಂತುಲಿ. ಮುಲ್ಪ ಒಂತೆಗ್ಲು ಕಂಡೊಗು ಪುರಿ ಬತ್ತುಂದು ಮರ್ದು ಬಿಡ್ತೇನೆ ಜಾಸ್ತಿ ಆತುಂಡು ಅವು ಅಡೆಗೆ ಕರಿಂಚಿದ ಗೊತ್ತುಂಡು ಒಂಜಿ ಆತ್ ಜಾಗೆ ಕರಿಂಚಿದ. ಎಂಕ್ಲೆನ ಪೂರ ಈ ಕುಂಬುಡ ಉಂಡತ್ತೆ ಕುಂಬುಡದ ಬಲ್ಲಡ್ ಆಪಿನತ್ತು ಮರಟ್ಟೆ ಆಪುಂಡು. ಈ ಸರ್ತಿ ಲಿಂಬೆದ ಮರಟ್ಟ ಆತಂತುಲೆ ತಾರೆದ ತಾರೆಡ್ ಆಪುಂಡು, ಜಿಗುಜ್ಜದ ಮರಟ್ಟ ಆಪುಂಡು, ಪೂರ ಮರಟ್ಟಿ ಮರಕ್ಕೆ ಪೋಂಡ ಬಾರಿ ಶೋಕ ಆಪುಂಡು. ಉಂದು ಎಡಿಟ್ ಮಲ್ತಿನತ್ತು ಉಂದು ಅವ್ಲೆ ಬೂರು ಉಂಡಾಯ್ತ ಬೊಕ ದಾದ ಪಂಡ ಕುಂಬುಡೊನಿ ಏಪಲ ನಮ್ಮ ಯವ್ವ ಮರಕ್ಕೆ ಬುಡೋಡು ಮರಕ್ಕೆ ಪಂಡ ಮಸ್ತ್ ಆಪುಂಡು. ಪೋಯಿ ಸರ್ತಿ ಎಂಕ್ಲೊಂಜಿ ಅವ್ಲೊಂಜಿ ಮರಟ್ಟು ಪೋದು ಕಂಡಬಟ್ಟೆ ಆದಿತ್ತುಂಡು. ಈ ಸರ್ತಿ ಪೂರ ಆತ್ ಮಲ್ಲ ಜಾಸ್ತಿ ಆತೇಜಿ.